ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಮೀಂದ ಸಾರು ಎಂಚ ಮಲ್ಪುನ ತೂಕ ಉದೇನು ಮಲ್ಪರೆಗ್ ಒಂಜಿ ಪ್ಯಾನ್ದ ಮಿತ್ತ ಆಜರ್ದು ಎಡ್ ಕುದ್ದಿಯ ಮುಂಚಿಲ 15 ಎರ್ದಿರುವ ಉದ್ದ ಮುಂಚಿನ ಫ್ರೈ ಮಲ್ಪಲೆ ಎಣ್ಣೆ ಬಾಡ್ರಿಜ್ಜಿ ಫ್ರೈ ಮಲ್ಪನಾಗ ಮುಂಚಿದ ಘಾಟ್ ಬಾರ ಸುರ ಹಾಕೊಂಡು ಅದನ್ನೊಟ್ಟ ಫ್ರೈ ಮಲ್ಪಲೆ ಇತ್ತವೆ ನಂಚಿ ಬಾಜನಕ್ಕೆ ದಿದ್ದಿಲೆ ಇತ್ತವೆ ಪ್ಯಾನಕ್ಕೆ ಕೊತ್ತಂಬರಿ ಬೀಜ ಬಾದ್ ಫ್ರೈ ಮಲ್ಪಲೆ ಇತ್ತವೆಲ್ಲ ಫ್ರೈ ಆಗ್ತಂಡು ಅವೆಲ್ಲ ನಂಚಿ ಬಾಜನಕ್ಕೆ ದಿದ್ದಿಲೆ ಜೀರಾ ಪಾಡ್ಲೆ ಒಂಜಿ ಚಮಚದಾತ ಕಾಲು ಚಮಚದಾತು ಓಮ ಸಾಸಿಮಿ ಕಾಲು ಚಮಚದಾತ ಮೆತ್ತ ಕಾಲು ಚಮಚದಾತ ಎಡ್ಡೆ ಮುಂಚಿ ಅರ್ಧ ಚಮಚ ಉಂಡೇನು ಮಾತೇನಿಲ್ಲ ಫ್ರೈ ಮಲ್ಪಲೆಲ್ಲ ಆ ಕಡೆ ಫ್ರೈ ಆತಂಡ ಇತ್ತೆ ಫ್ರೈ ಮಲ್ದಿತ್ತಿನ ಪೂರ ಸಾಮಾನೆಲ್ಲ ಗ್ರೈಂಡರ್ಗೆ ಪಾರ್ತ ಸಣ್ಣ ಕಡೆಲೆ ಅರ್ಧ ಗಡಿ ತಾರಾಯ್ದ ಪೂಲ ಒಂಜಿ ಅರ್ಧ ಚಮಚದ ಮಂಜಲ್ದ ಪಡಿ ಪಾದು ನೀರು ಪಾಡ್ಲೆ ಇತ್ತೊಂದು 10 ನಿಮಿಷ ಆತಂಡ ನೀರುಳ್ಳಿ ಒಂಜಿ ಕಂಡೆದಾತ ಪುಳಿ ರುಚಿಗೆ ಬೋಡ ಏನತ್ತ ಎಂಕುಲ್ ಮೂಲ ಜಾರಿಗದ ನೀರ್ಲ ಪಾಡೊಂದಿಲ್ಲ ಅಂಚೆ ಅದು ಪುಳಿ ಒಂತೆ ಕಮ್ಮಿ ಪಾಡೊಂದಿಲ್ಲ ಇಂದಿ ತೆರೆ ಸಣ್ಣ ಆತಂಡ ಒಂಜಿ ಬಿಸಲಿನ ಗ್ಯಾಸ್ ತಮ್ಮಿದ್ದಿಲೆ ಕಡೆದ್ದಿತ್ತಿನ ಅರೆಪಂಗ್ ಪಾಡ್ಲೆ ರುಚಿಗೆ ಬೋಡ ಏನ ತುಪ್ಪು ಜಾರಿಗೆದ ನೀರು ಒಂಜಿ ರಾತ್ರಿ ನೆನೆದ್ದಿತ್ತಿನ ಅವೆಲ್ಲ ಪಾಡ್ಲೆ ಅಲ್ಲಿ ಈತ ತೆಲ್ಪಿ ಅವು ರಸ ಇತ್ತಂಜಿ ರಡ್ಡ್ ಕಾಯಿ ಮುಂಚಿ ಪಾಡ್ಲೆ 3 ದಿನ ಸಣ್ಣ ಶುಂಠಿ ಒಂಚೂರು ಒಂಜಿ ಕಂಡೆ ನೀರುಳ್ಳಿ ಇತ್ತ ಮಿಕ್ಸ್ ಮಲ್ಪಲೆ ಅವೇನು ಪೂರ ಉಪ್ಪು ಚೂರು ಕಮ್ಮಿ ಆಗ್ತದೆ ಐಕ್ ಕೂಡ ಬಾಡೊಂದಿಲ್ಲ ಇತ್ತೊಂದೇನು ಕೊದಿಯಾರ ಬಿಡ್ಲೆ ಅಲ್ಲಿ ಒಂದಿತ್ತ ಕೊದಿ ಒಂದುಂಡಲ್ಲ ಆ ಕಡೆ ಇತ್ತ ಮೀನು ಪಾಡ್ಲೆ ಎಂಕುಲ್ ಮೂಲು ಬಂಗುಡೆ ಮೀನ್ದೆ ತೊಂದ ಇತ್ತೆ ಬಾಯಿ ಫುಲ್ ಮುಚ್ಚಿದ್ವಿ ಹೊರ್ಚಿ ಚೂರು ಮುಚ್ಚಿಲೆ ಒಂಜಿ 2 ನಿಮಿಷ ಆಯ್ಬಕ್ಕವರ ಬಿಸಲೇನು ತಿರ್ಗಾಲೆ ಕೈಲ್ ಪಾಡೋರ್ಚಿ ಬಿಸಲೆಗೆ ಅಲೆತ್ತೆ ಮೀನು ಲಾಯ್ಕ್ ಬೈದಂಡ ಒಂಜಿ ಮುಜ್ಜಿನ 4 ನಿಮಿಷ ಯಾವ ಮೀನು ಬೇಯಾರ ನಿಕ್ಲಿಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಒಂದು ವಿಡಿಯೋ ತೊಯ್ನ ಮಾತೆರೆಗ್ಲ ಸೋಲ್ ಮೇಲು